ಉಗ್ರ ಸಂಘಟನೆ ಐಸಿಸ್ ತೊಟ್ಟಿಗೆ ಸಂಬಂಧ ಒಪ್ಪುನ ಶಂಕೆಡು ಉಳ್ಳಾಲದ ಮಾಜಿ ಶಾಸಕರು ದಿವಂಗತ ಬಿಎಂ ಇದಿನ ಭರಣಮಾಗಿ ಬಿಎಂ ಭಾಷಾರೆನ ಇಲ್ಲಡೆ ರಾಷ್ಟ್ರೀಯ ತನಿಖಾ ದಳ ಎನ್ಐಎ ಬೆಂಗಳೂರದ ಅಧಿಕಾರಿಗಳು ಬುಧವಾರ ಕಾಂಡೆ ದಾಳಿ ನಡಪಾದು ತನಿಖೆ ಮಲ್ತೊಂದುಲ್ಲೇರು. ಉಳ್ಳಾಲ ಮಾಸ್ತಿಕಟ್ಟೆ ಕೈತಲ್ಡು ದಿವಂಗತ ಬಿಎಂ ಇದಿನ ಭರಣಮಾಗೆ ಬಿಎಂ ಭಾಷಾ ತನ್ನ ಕುಟುಂಬದ ಒಟ್ಟಿಗೆ ವಾಸ ಉಳ್ಳೇರು. ಸಿರಿಯಾ ಮೂಲದ ಐಸಿಸ್ ಉಗ್ರ ಸಂಘಟನೆದೊಟ್ಟಿಗೆ ಸಂಬಂಧ ಉಂಡು ಪನ್ಪಿನ ಶಂಕೆಡು ಈ ದಾಳಿ ನಡೆತದಂಡು. ಒಟ್ಟು 4 ಕಾರಡು ಬತ್ತಿನ 25 ಜನದ ತನಿಖಾ ತಂಡ ಬುಧವಾರ ಪುಲ್ಯ ಕಾಂಡೆನೆ ಬಿಎಂ ಪಾಷಾರೆನ ಇಲ್ಲಡೆ ಬದದು ತನಿಖೆ ಶುರು ಮಾಡಿದರು. ಮೊಕ್ಲೆಗು ಉಳ್ಳಾಲ ಬೊಕ್ಕ ಕುಡ್ಲ ಪೊಲೀಸರು ಒಟ್ಟಿಗೆ ಎತ್ತದು ಭದ್ರತೆಯನ್ನು ಒದಗಿಸಾದರು. ಸುಮಾರು 10 ವರ್ಷದ ದುಂಬು ಇದಿನ ಬೆರೆನ ಮಗಲೊರ್ತಿ ಕೇರಳದ ನಾಪತ್ತೆಯಾದ ಉಗ್ರ ಸಂಘಟನೆ ಸೇರ್ದಲ್ ಪನ್ಪಿನವು ಸುದ್ದಿಯಾದಿತ್ತಂಡು. ಇದಿನ ಬೆರೆನ ಮಗೆ ಬಿಎಂ ಭಾಷಾ ಕುಡ್ಲಡು ರಿಯಲ್ ಎಸ್ಟೇಟ್ ವ್ಯವಹಾರ ಮಲ್ತೊಂದುಲ್ಲೇರು. ಇಂಬೇರಿನ ಜೋಕ್ಲು ವಿದೇಶಡು ಉಲ್ಲೇರು. ಇಂಬೇರಿನ ಕುಟುಂಬದ ಕೆಲವರು ಐಸಿಸ್ಗೆ ಸಂಬಂಧಿಸಾಯಿನ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತದಿರಂದು ತೆರೆದು ಬೈತಂಡು. ಅತ್ತಂದೆ ಐಸಿಸ್ ಸಂಪರ್ಕ ಬೊಕ್ಕ ಜಮ್ಮು ಕಾಶ್ಮೀರದ ಉಗ್ರ ಸಂಘಟನೆದ ಚವನೇರಿನ ಒಟ್ಟಿಗೆ ಮೊಬೈಲ್ ಸಂಪರ್ಕದ ಒಪ್ಪುನ ಬಗೆಟ್ಲ ಮಾಹಿತಿ ತೆರೆದು ಬತ್ತಿನ ಹಿನ್ನೆಲೆಡು ಈ ದಾಳಿ ನಡಪಾದು ವಿಚಾರಣೆ ಮಲ್ತೊಂದು ಲೇರ್ಪಂಡದು ತೆರೆದು ಬೈತಂಡು. ಎನ್ಐಎದ ಬೆಂಗಳೂರು ಘಟಕದ ಡಿಐಜಿ ಶ್ರೇಣಿದ ಅಧಿಕಾರಿ ಉಮಾ ಪನ್ಪಿನಾರಿನ ನೇತೃತ್ವಡು ಈ ದಾಳಿ ನಡೆದಿದೆ.